ನಮ್ಮ ಫೈನಲಿ 21 ಗಣಪತಿ ಕಂಪ್ಲೀಟ್ ಆಂಡ್ ಇಸೆ ಎಡ್ಡೆ ಪೊಣ್ಣು ಸಿಕ್ಕಾಡು ಬೇಲೆ ಸಿಕ್ಕಾಡು ಆಯುಷ ಆರೋಗ್ಯ ಕೊರ್ದು ಒಂಜಿ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ಬ್ಲಾಗ್. ಮಾತೆರೆಗ್ಲ ಹ್ಯಾಪಿ ಗಣೇಶ ಚತುರ್ಥಿ. ಇನಿ ಎಂಕ್ಲಿಸೆ ಚೌತಿದ ಲೆಕ್ಕಡ್ ಆನೆಗುಡ್ಡೆ ಪೋಂದುಲ್ಲ ಮುಜ್ಜನ ಒರಿ ಎಂಕಲೆ ಕೈಗೊರಿ ಏರು ಶ್ರೀಶೆ ಭಂಡಾರಿ ಆಯೆ ಬೆತ್ತಕಲೆತ್ತನ ರಪ್ಪ ಓಪೆ ಅರ್ಜೆಂಟ್ ಡಿಸಿಷನ್ ಗೆತ್ತೊಮ್ಮೆ ಎಂಕಲು ಒಂಜಿ ದಿನ ಪಿರಗೆ ತೊಂಡ ತೂಪುಜೆ ಬರ್ಪುಜೆ ಅದ ಬರ್ಪುಜೆ ಅಂಚಾದ ಇನಿ ಕುಮಾರಣ್ಣ ರೆಂಕನೊಟ್ಟು ಆರೊಂಜಿ 21 ಗಣಪತಿ ಸಂಕಲ್ಪ ಮಾಡಿದೀನಿ. 21 ಗಣಪತಿ ತೋಡಂದಿನಿ ಐಕೆ ಎಂಕಲ್ ಬೆರಿ ಸಹಾಯ ಅದುಲ್ಲ ಅರ್ನೊಟ್ಟು ಎಂಕಲ್ಲ ಕೈ ಜೋಡಿಸದು ಹೋಯಂದುಲ್ಲ ಪಕ್ಕ ದೀಪಾವಳಿ ಅಪ್ಲೋಡ್ ಎಲ್ಲರಿಗೂ ಹಾರ್ದಿಕ ಗಣೇಶೋತ್ಸವದ ಉನ್ನಂಡಿ ಗಣೇಶ ಚತುರ್ಥಿಯ ಹಾರ್ದಿಕ ಶುಭಾಶಯಗಳು. ಪೂರಗುಲ್ಲ ನಟದು ಎಡ್ಡೆ ಪೊಣ್ಣು ಸಿಕ್ಕಾಡು ಬೇಲೆ ಸಿಕ್ಕಾಡು ಆಯುಷ ಆರೋಗ್ಯ ಕೊರ್ದು ಒಂಜಿ ಎಡ್ಡೆಡು ಉನ್ನತ ಸ್ಥಾನ ತೋಂಬಿಲಕ ಮನ್ಪ್ಲೆ ಬಂದು ಎಂಕುಲು ನಟ್ಟನ್ವ ನಿಗಲಿಗೆ ಮತ್ತೆ ಏನು ಮತ್ತ ನಟ್ಟೋಡ್ ಬಂದು ಕಮೆಂಟ್ ಬಂದ್ಲಿ ಸಬ್ಸ್ಕ್ರೈಬ್ ಬಂದ್ಲಿ ಗಂಟೆ ನೋತ್ಲಿ ಏನು ಮಾರಿ ನಮ್ಮ ಫಸ್ಟ್ ದೇವಸ್ಥಾನ ಮುಗಿತಾ ಆ ಗುಂಬೆತ್ತು ಆನೆಗುಡ್ಡೆ ಪೋದು ಬತ್ತದ ಒಂಜಿ ದೇವಸ್ಥಾನ ಅಂಡ್ ನನ್ನ 20 ಲೆಫ್ಟ್ ದಟ್ ಹಿ ಏಟ್ ಸೋ ಮೆನಿ ಲಾಡ್ಸ್ ಏತ್ ತಿಂಡ ಒಂಜಿ ರಡ್ಡು ಮೂಜಿ ನಾಲ್ ಲಾಡ್ ತಿಂದೆ ರಿಪೀಟ್ ಹೋದು ತೊಟ್ಟೆದಿದ್ದು ಒಪ್ಪಿ ಗೊತ್ತಾಗುಜಿ ಹುಳು ಅನ್ಪಿನಿ. ನಾವೀಗ 2ನೇ ಗಣಪತಿ ನೋಡ್ಲಿಕ್ಕೆ ಬಂದಿದ್ದೇವೆ. ಎಂತ ಹೇಳ್ತೀರಿ ನೀವು? ಅವರಿಗೆ ಹುಷಾರಿಲ್ಲ, ಸೀಕ್ ಸಂಕಟ ಎಂತಾಗಿದೆ ಸರ್? ಎಲ್ಲಾಡ್ಕೊಲ್ಲ ಬಿಡ್ತು ದೇವರಂತೂಲಿ ಅಲ್ಲಿಂದ ತಂದಿಟ್ಟಿದೆ ತಗೊಂಡರ ಅಂತ. ದಿಸೆ ಮೂಜಿ ದೇವಸ್ಥಾನ ಕಂಪ್ಲೀಟ್ ಮಲ್ತು ದಿಸೆ ಲತಾ ಹೋಟೆಲ್ ಫೇಮಸ್ ಲತಾ ಹೋಟೆಲ್ಗೆ ತಿನ್ರೆ ಬೈದ ಐವ ಗಣಪತಿ ತುಯ್ಯ ಅವು ಆ್ಯಡ್ 2100 ಬರ್ಪುಂಡ ವಿಜ್ಜಾತ ಬೆಕ್ಕ ತೂಕ ಕಮ್ಮಿ ಅಂಡ ಇಟ್ಟು ಮಾಡುವ ಹೆಂಗಲ್ಲ ಕಮ್ಮಿ ಅಂಡ ಐವಡ್ಗೆ ಅಪ್ಪ ತಿನ್ನಿ ಪಂಡೆ ಸಾಂಸ್ಕೃತಿಕ ವೈಭವ ಕನ್ನ ಐನ್ನೆ ಒಂದು ಮುಗಿಂಡು ಐನ್ನೆ ಎಂಕಲ್ ಪಂಡ ಡಿವೈಡರ್ದ ಉಲ್ಟಾ ಸೈಡ್ ಇತ್ತುಂಡು ಬರೋಡ ಬೊಡ್ಚ ಅಂತ ಬತ್ತ ಅಂಡ ಮೂಲ ಬಾರ್ಲ ಆಯ್ಕೆ ಇತ್ತುಂಡು ಅಗಲಾದೆ ಬತ್ತದ ಕಾರ್ಯಕರ್ತರು ಸಂಯೋಜಕರು ಬತ್ತದ ಉಂಡದ ಪೋಲೆ ಅಂಚನೆ ಪೋಡ್ಚಿ ಬೇಜಾರಾಪುಂಡು ಬಂಡೇರು ಅಂಚಾದ ಏನ ಹಂದಟ್ಟು ಚೌತಿಗೆ ಯಾರಾದ್ರೂ ನೋಡ್ತಿದ್ರೆ ಇದು ಮಾಡಿ ಕಮೆಂಟ್ ಮಾಡಿ. ನಮ್ಮ ಆಂಜನೇಯದ ಕಂಪ್ಲೀಟ್ ಮಲ್ತಾ ಸಾಲಿಗ್ರಾಮ ದೇವಸ್ಥಾನದ ಎದುರುಡೆ ಚದು ಬರ್ಲಾಯ್ಕಣ್ಣ ಮುಖನ ಫ್ಯಾಮಿಲಿ ಮೆಂಬರ್ಸ್ ಬರ ಸಿಕ್ಕಿಯರು ಬೂರಿ ಬೆಟ್ಟ ಅಂಚಾದ ಕುಂತಲಿ ಸೀಕ್ ಸಂಕಟ ನಮ್ಮ ಬಂಗಾಪುಂಡು ಜೋಕ್ಲೆ ಎಂಬಾಸ ಒಂದು ಒಳ್ಳೆ ಬೋಲು ಲೈಟಿಂಗ್ ಒಳ್ಳೆಯ ಲೈಟಿಂಗ್ ಮಾತ್ರ. ಈಗ ಸದ್ಯದ ಪರಿಸ್ಥಿತಿಯಲ್ಲಿ ನಾವು 8 ಗಣಪತಿಯನ್ನು ಕಂಡು ಪೂರೈಸಿದ್ದೇವೆ, ಕಣ್ತುಂಬಿಕೊಂಡಿದ್ದೇವೆ. ಈಗ 9ನೇ ಗಣಪತಿಯ ಹುಡುಕಾಟದಲ್ಲಿದ್ದೇವೆ. ಮೈಸಣ್ಣೆ ಉಡುಪಿಟ್ಟು ಸಿಕ್ಕುವಂತೇರು
ಅಂಚಾದ ನಮ್ಮ ಆಸೆ ಊರಾಗೆಲ್ಲ ಬುಧವಾರ ಬಂದಲ್ಲ ವರೆಲ್ಲ ವೈದ್ಯರ ಕುಯ್ಚಿ ಅಂದ ಬರ್ತಾರಯ್ಯ ಶ್ರೀಶನ್ ಬಿಟ್ರೆ ಅಲ್ಲಿ ಆಯ್ ಶ್ರೀಶೆ ಉಳ್ಳೇತೆ ಕೈ ಕೊರ್ನೆ ಆಯ್ ಕೊಡ್ಚಿ ಬಂಡ ಬಂಡ ಕೂಲಿ ಅಕ್ಕಿ देखले ಇಲ್ಲದ ಗಣಪತಿಗೆ ಬತ್ತೀನಿ ತುವೇರೆಗೆ ವರ್ಮನೆದ ಮಿಸ್ ಆದ ಅಂದತ್ತು ತುವೇರೆಗೆ ಕಂದು ಅಂಡ ಆಗಲು ಲೆತ್ತದು ಎಂಕಲಿಗೆ ಉಂಡೆ ಜೋಕ್ಲೆ ಹಣ್ಣು ಹಂಪ ಉಂಡ್ಲೆ ಬಂಡೇರಿ ಎಂಕಲ್ ಬಂಡ ಉಂಡು ದಾರಿ ಇತ್ತನತಿ ಐಕಾಗಲಿ ಸೇ ಮಲ್ಲೆಜ್ಜಿ ಜೋಕ್ಲೆ ಹಣ್ಣು ಹಂಪಲ್ ತಿನ್ಲೆ ಅಂದು ಅಣ್ಣ ಡೋರ್ ತೆಗಣ ಹಣ್ಣು ಹಂಪಲು ತಿನ್ಲೆಂದು ಫ್ರೂಟ್ಸ್ ಕೊರಿಯರ್ ಎಂಕಲಿಗೆ ಬಾರಿ ಖುಷಿ ಆಡು ಇವ್ರೊಂದ್ಲೆ ಮಿತ್ತದೂಲೆ ಅಂತೆ ಚೂರು ಮಿತ್ತದೂಲೆ ಬಾಗಿಲು ಮಾಡವೆ ಒಂಚೂರು ಬಾಗಿಲು ಮಾಡಿರ್ತಾರೆ ಫ್ರೂಟ್ಸ್ ಕೊರಿಯರ್ ಎಂಕಲಿ ಮುಲ್ತುಲೆ Totally, we have completed half of the target. We almost completed 10 o'clock. 10 o'clock at 10 Ganapati. It's 2 o'clock now. ಬಾತೇರಿಯಾ ಏನ ಬಾತೇರಿ 10 ಕಂಪ್ಲೀಟ್ ಮಲ್ತ ಖುಷಿ ಕಂಪ್ಲೀಟ್ ಮಂದ ಖುಷಿ ಅವನುಂಡು ನನ್ನ ಪದ್ರಾಡು 11 ಅವನೊಂಜಿ ಬೇಗ ರೀತಿಡು ಎಡ್ಡೆಡು ಬಂತುಕೊಂಡ ದೇವರು ಎಡ್ಡೆ ಹಬ್ಬ ಒಂದು 21 ಗಣಪತಿ ಉಪ್ಪಿನ ಇರಂಜಿ ಮಲ್ತಿನ ಕಾರಣ ಏನ ಸಂಕಲ್ಪ ಮಲ್ತಿನ ಕಾರಣ ಏನ ಸಂಕಲ್ಪ ಅದು ನಾವು ಹೇಳಿಕೊಳ್ಳಲಿಕ್ಕೆ ಆಗುದಿಲ್ಲ ಯಾಕಂತ ಹೇಳಿದ್ರೆ ಅದು ಆದ ಮೇಲೆ ನಾನು ಹೇಳಿಕೊಳ್ತೇನೆ ಹಾಗೆ ಈಗ ನಿಮ್ಗೆ ಇದಾಗ್ತಾ ಇಲ್ಲ ಅದಾಗ್ತಿಲ್ಲ ಹೌದು ನಮ್ಮ ಕುಮಾರ್ನ ಇಲ್ಲಾಡು ಒಂಜಿ ಕಿಂಜಿ ಮಟ್ಟದ ಸ್ನಾಕ್ಸ್ ಬ್ರೇಕ್ ಇತ್ತು ನಮ್ಮೇರು ಬಲ್ಲೆ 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 ಅಂಡಿರ ಅಂಚದು ಹೋದು ತಿಂದು ಬತ್ತ ಎಕ್ಸಾಕ್ಟ್ಲಿ 11 ಕಂಪ್ಲೀಟ್ ಆಂಡು ಬಸ್ 11 ಆಂಡು ಹಿಂದಿದಾಗಲಿ ಹಿಂದಿದಾಗಲಿ 11 ಆಂಡು 11 ಆಯ್ತು ಫ್ಯಾನ್ ಸಬ್ಸ್ಕ್ರೈಬರ್ಸ್ ಇತ್ತೆರಡು ಆಗಲಿಗೆ ನಮ್ಮ ಎಂಕನೇ ದೇವಸ್ಥಾನಕ್ಕೆ ಬತ್ತಾ ಊರ್ದ ನಮ್ಮನೆ ಗಣಪತಿ ದೇವಸ್ಥಾನಕ್ಕೆ ಬತ್ತಾ ನಮ್ಮ ಊರ್ದ ನಿಗನ ಊರ್ದಲ್ಲಿ ಒಂದೇನಾ ಎಂಕಲ್ ಒಪ್ಪೂರು ಎಂಕಲ್ ಗಿರಿಯ ಗಿರಿ ಬಾಯ್ಸ್ ಒಪ್ಪೂರು ಬಾಯ್ಸ್ ತುಕ ಪೊಯ್ ಈಗ ನಮ್ಮದು ಟೋಟಲಿ 13 ಗಣಪತಿ ನೋಡಿ ಬೆಂಗಳೂರಲ್ಲಿ ಈಗ ನೋಡಿ ಆಯಿತು ಅಂದರೆ ಈಗ ಸರಿಸುಮಾರು ನಾವು 10ವರೆಗೆ ಶುರು ಮಾಡಿದ್ದೇವೆ 10-11 ಗಂಟೆಗೆ ಶುರು ಮಾಡಿ ಈಗ ಗಂಟೆ 2:30 ಆಗೋ ಹೊತ್ತಿಗೆ 13 ಗಣಪತಿಯನ್ನು ನೋಡಿ ಕಣ್ತುಂಬಿಕೊಂಡಿದ್ದೇವೆ ನಾವೀಗ ಈಗ ನಾವು ನಮ್ಮದೇ ಊರಿನದ್ದು ಗಣಪತಿ ದೇವಸ್ಥಾನ ಹೋದು ಬತ್ತದು ಬಕ್ಕಲ್ಲೇ ಇಂಚಿಡ್ ಗಣೇಶ ಮಿತ್ರ ಮಂಡಳಿದಡೆ ಹೋದು ಬತ್ತ ಇಸೆ ಟೋಟಲಿ 13 ಆಂಡು ನಮ್ಮನೆ ಊರ್ದ ಲಕ್ಷ್ಮೀನಗರ ಬಕ್ಕ ಹಾವಂಜೆ ಹೋದು ಸೀದಾ ಉಡುಪಿ ಹೋಯ್ ನಮ್ಮ 15 ಗಾಯ್ಸ್ ಈಗಲೇ ಬರ್ತಿರೋ ಅಪ್ಡೇಟ್ ಏನಂತ ಹೇಳಿದ್ರೆ ಅಪ್ಡೇಟ್ ನಮ್ಮ ಈಸೆ 15 ಗಣಪತಿನ ತೂದು ಕಂಪ್ಲೀಟ್ ಮಲ್ತ 15ನೇ ಗಣಪತಿ ಎಂಕನ್ನ ಊರ್ದನೆ ಗಣಪತಿ 14-15 ಬಾರಿ ಖುಷಿ ಒಂದು ಎಂಕನ್ನ ಊರ್ದನೆ 15 ಬಣ್ಣಗ 15 ಅಂಚದ್ ಬಾರಿ ಖುಷಿ ಒಂದುಂಡು 15 15 का गणपति हमने हमारा गाँव में ही देखा है गाँव में ही देखा है इसलिए दिल गार्डन गार्डन हो रहा है ऐसा हम अभी उड़पी निकलते हैं 6 बाकी है ना मणिपाल से उड़पी जाते हैं 5-6 बाकी है ना इसलिए 6 देख के हम वापिस देखते हैं किधर आने वो शारदा गाड़ी बिड़ता है
ಮಿತ್ರದ್ರು ಅವರು ಬರ್ತಾ ಇದ್ದಾರೆ, ಕೆನರಾ ಬ್ಯಾಂಕ್ನ ಮಾಲಕರು ಮತ್ತು ಚಾಲಕರು. ಮೇಂತಲೆ ಎಂಕಲೆ ಮೋಸ ದೋಖ ಕೊರ್ದು ಉಲಾಡ್ ಕುದೊಂದೇರು ಹೆಡ್ಫೋನ್ ಮಾಡೋದು ನೆರಡ್ಚಿ ಎಂಕಲೆಗ್ ಶ್ರೀಶೇರ್ ಸಿಕ್ಕಿರು, ಎಂಕಲೆಗ್ ಮೋಸ ಮಲ್ತು ಬೇಲೆ ಕೂತೇರು, ಬೇಲೆ ದಲ್ಪನೆ ಸಿಕ್ಕಿರು ಎಂಕಲೆಗಾರು IT ಕಂಪನಿದಾರು. ಕಾರೆ ಗೊಂಜಿ ಸಿಕ್ಕಿದ್ರು ಎಂಕಲ್ 14ನೇ ಗಣಪತಿನ ಕಂಪ್ಲೀಟ್ ಮಲ್ತ 14ನೇ ಗಣಪತಿನ ಕೆನರಾ ಬ್ಯಾಂಕ್ ಕಂಪ್ಲೀಟ್ ಮಲ್ತದ್ದು. ನನ್ನ 5 more to go. ನಮ್ಮನ್ನೀಗ ಮೈಸಣ್ಣವರು ಕಂಡುಕೊಂಡವರು ಇದ್ದಾರೆ, ಅವರಿಗೆ ಸ್ವಾಗತ. ನಾವೀಗ ಚಪ್ಪಾಳೆ ಸ್ವಾಗತಿಸಿದ್ದೇವೆ. ಈಗ ನಾವು ಎಲ್ಲಿಗೆ ಬಂದಿದ್ದೇವೆ ಅಂದ್ರೆ ಭರತನಾಟ್ಯ ನೋಡ್ಲಿಕ್ಕೆ. 216 ಗಂಟೆಗಳ 9-7 ಬಾಕಿ ಮಾಡಿದ ನಾಚಿಕೆ 9 ದಿನಗಳ ಸತತ ಭರತನಾಟ್ಯ ಮಾಡ್ಲಿಕ್ಕಿದ್ದಾರೆ ವಿದುಷಿ ಇವರು, ದೀಕ್ಷಾ ಇವರು. ಅದನ್ನು ನೋಡ್ಲಿಕ್ಕೆ ಅಂಕ್ಲೇಶ ಬರೋದಿಲ್ಲ. ಪೊಯ್ ಮೊದಲೇ ಸೀಕದೆ ನಮ್ಮ 21ನೇ ಕ್ಷೇತ್ರ ಕಾರ್ದಿ ಒಂದಿಲ್ಲ 21ನೇ ಕಂಪ್ಲೀಟ್ ಆಪಣಿ ಶಂಕರ್ನ ಒಂಜಿ ಇನ್ನೊಂದಿನ ಸಂಕಲ್ಪ ಕುಮಾರ್ನ 25ನೇ ಬರೋದಿಲ್ಲ ಸಂತ ಕಟ್ಟಿರಲ್ಲ ಎಂಕನೇ ಊರ್ದೈಕ್ ಇದು ಬಾರಿ ಖುಷಿ ಆಗೊಂದುಂಡು. ಎಂಚ ಒಂದು ಇನ್ನೊಂದುಂಡು ಕಂಪ್ಲೀಟ್ ತೂಕ ಎಂಕಲ್ ಕೈ ಮುಗಿದು ಬತ್ತ ಮಾತೇರುವ ಬಾಯ್. ನಮ್ಮ ಫೈನಲಿ 21ನೇ ಗಣಪತಿ ಕಂಪ್ಲೀಟ್ ಆಂಡ್ ಇಸ್ಸೆಗ್ ಆಂಡಲ್ಲ ನಮ್ಮ ಬುಡ್ಬುಜ ಅಲ್ಲ ಒಂಜಿ 2-3 ಗಣಪತಿ ತೂವರೆ ಉಂಡು ಅಂದಿವಿ. ಅಂಚಾದ ಕುಮಾರ್ನ ಒಂಜಿ ಇಷ್ಟ ಈಡೇರಡು ದೇನ ಪನ್ಪ ದಾಲಜಿ ಎಂಕೊಂಜಿ ಎನ್ನೊಂಜಿ ಆಸೆಗ್ ಜೋಡಿಸಿದಂತಹ ರಂಜಿತ್ ಪೂಜಾರಿ ಒಕ್ಕ ಸಾಗರ್ ಪೂಜಾರಿ ಒಂಜಿ ಹೃತ್ಯಪೂರ್ವಕ ಧನ್ಯವಾದಗಳು. ರಂಜಿತನ ಕಾರಿತ್ತಿನ ಕೊಂಚ ಇಂದು ಬರ್ಸಡು ಪೂರ ಬೋದು ಬರ್ರೆಗಾಡ್ ಬಕ್ಕ ಒಂಜಿ 5 ವರ್ಷ ಪೇರ ಮಂದಿತ್ತ ಐಜಿ ಬಂಡ ಕಂಪ್ಲೀಟ್ ಮಲ್ಪೆರೆ ಆಯ್ಚಿ ಬಂಡ ಎಂಕುಲು ಪಿದಾಡ್ನಾಗ ಲೇಟ್ ಆಂಡಿ. ಸೊ ಎನ್ನ ಇಷ್ಟ ಇನ್ನ ಒಂಜಿ ಡ್ರೀಮ್ ಸಕ್ಸಸ್ಫುಲ್ 21 ತುಂಡು ಏನ ಇನ್ನೊಂದಿತ್ತ ಖುಷಿ ಒಂದಿತ್ತ ಅಂಚಾದ ಕುಮಾರ್ನ ಆಸೆ ಈಡೇರಂಡು ಆಯನ ಆಸೆ ಈಡೇರಂಡು ಎಂಕಲ್ ಅಂದ್ ಆಶೀರ್ವಾದ್ ಹಾಸ್ಪಿಟ್ಲ ಬಂದಿನಿ ಇಂಗ್ಲೀಷ್ ಗಾಡಿ ಮಜಾಲ್ದ ಅಲ್ಪ ಒಂದಿಲ್ಲ ಅಲ್ಪ ತೂದು ಪಕ್ಕ ಒಂದು ಬೇವು ಚಿಕ್ಕುಂಡು ಸೀದಾ ಮಲ್ಪೆ ಬಪ್ಪ ವಿಸರ್ಜನೆ ಪುರೇ ಪುಡತೆ ಅಂಚಾದ ಪಕ್ಕ ಏರ್ಲ ಚಂದ್ರಂದುವರೆ ಬಲ್ಲಿಗೆ ಏನಕ್ಕೆ ಅವು ಈ ಬಂಡೆ ಸೋರಿ ತೂತಿರಗಳು ಕಳ್ಳೆರಗಳಿಗೆ ನಮ್ಮಿ ತೂಕ ಗಾಯ್ಸ್ ಸೀದಾ ಪೋಯ್. ನಮೈಸೆ ಮಲ್ಪೆ ಬೀಚ್ ಬತ್ತ ಲಾಸ್ಟ್ ಫೈನಲ್ ಶೋಡೌನ್ ಮಲ್ಪೆರೆಗೆ ಫೈನಲ್ ಸ್ಪಾಟ್ ಎಂಕನ ಮೂಲಿಸೆ ವಿಸರ್ಜನೆ ಪೂರ ಬರ್ಪೇರಂದು ಎನ್ನದೆ 22 ಪಾಸ್ ಟೋಟಲ್ ಎಂಕ್ಲು ಇದ ಮುಟ ಎದ್ದೆ 23 ಗಣಪತಿ ತುಯ್ಯ ಉಸನ್ನ ರನ್ನಿಂಗ್ ಗಣಪತಿ ಐನ್ತುಯ್ಯ ಐನಿಯ ಅಂಚದು 23 ಕೌಂಟ್ ಬತ್ತು ಅವು ಬಡ್ಚಿ ಚದಿಪ್ಪನಾಗ ತುಕ ಪ್ರೊಸೆಷನ್ ಎಲ್ಲ ಬರುವ ಒಂಜಿ ಬತ್ತು ನೀಚೆ ಮಲ್ಪೆದ ಪುರ
ನನ್ನ ವಿಸರ್ಜನೆ ತುಕ ಗಾಳಿಪಟ ಬಿಡುವ ಇದಕ್ಕೆ ಸೇರಿದ್ದೇವೆ. ಯಾನ್ ಬಿಡ್ಪೆ ಈ ವಿಡಿಯೋ ಅಂತ್ಯ ವಿಡಿಯೋಗೆ ತುಂಬಪ್ಪ ಆಯ್ದೆ ಮಾತಾಡಿದಿಲ್ಲ. ಅರ್ಥ ಮಾಡ್ತೀಯ ಲೌಡ ದಾಲ ತೋಜುಜ್ಯ ಕುಮಾರ್ ಯಾರು ಗಾಳಿಪಟ ಬಿಡೋಲ್ಲಾರು ಓದವು ಹೆಂಕನ್ನ ಓದ ಒಂದು ಒಳ್ಳುಂಡು ಒಂದು ಯಾರು